ಅಮ್ಮನಗಲ ಪಪ್ಪಗಲ ಮನಸ್ಸಿಜ್ಜನ ಅಮ್ಮಗಲ ದಾದಲ ಬುರ್ಚಿ ಸಾಲೆ ಪೋಲಿ ದಾದೆಕ್ ಒಂಜಿ ಕೈಲ ಮೃತ ಅವಡ್ನಂಡ ಎನ್ಮ ದಿನ ಮಕ್ಕಳು ಬಂಡ ಫೋನಾಗ ಕೆಲವು ತೂದು ಮಾತ ಪತ್ತನಕ್ಲು ಅವ್ರಿಗೆ ಆಸ್ಟ್ರೇಲಿಯಾಗ ಅಮೆರಿಕಾಗ ಅಂಡ ಎಡ್ಡೆ ಬೆಲ್ಲ 3-4 ಜನ ಕಮ್ಮಿ ಉಂಡು ಎಡ್ಡೆ ಬೆಲ್ಲ ಮಾತ್ರ ತಿಕ್ಕುಲ್ ನೆಜ್ಜಿ ಸ್ವಲ್ಪ 5 ಜನ ತಿಂಡ್ರೆ ರೆಡಿ ಆತೇರು ಈ ಕತ್ತಿಗೊಂಜಿ ಈರೆಗ್ಲ ಭಯಂಕರ ಒಂಜಿ ಸಂಬಂಧ ಉಂಟು ದೇಂದೆ ಕಡೆ ಸ್ವಲ್ಪ 3 ವೀಡಿಯೋ ಮಾಡ್ತೈತೆ ಆಯ್ತು ಬೊಕ್ಕ ಕಲಿಬೋದು ಗೋಲ್ ಬೋನಲ್ಲ ಇಂಚಿನ ಟೆಸ್ಟ್ ತಿಕ್ಕಂದಿಗ್ಲೆಗ್ ಈ ಆಂಜಿ ತಿಂಗಳು ಕಡಿಮೆ ಅಂಡಲ್ಲ ಒಂಜಿ 3 ಲಕ್ಷದ ಮಿತ್ತೆ ಮತ್ತೆ ಮಲ್ತೆ ನಮ್ಮ ಮಲ್ತಿನ ಮಲ್ತೆ ಅಂದೆ ಪನೋಡು ನಮಸ್ಕಾರ ಫ್ರೆಂಡ್ಸ್, ವೆಲ್ಕಮ್ ಟು ದುರ್ಗಕಾಕ್ಯಪದಾವು ಯೂಟ್ಯೂಬ್ ಚಾನಲ್. ಪೂರಕ್ಲ ಇನ್ಶಾಲ್ಲಾರು ಏನಂತ ಸೂಪರ್ ಒಳ್ಳೆ. ಸೊ ಮಸ್ತ್ ಟೈಮ್ ದುಃಖ ಏನೊಂಜಿ ವ್ಲಾಗ್ ಮಲ್ತೊಂದುಲ್ಲೆ ಸ್ನಿಕ್ಲ ಸಪೋರ್ಟ್ ಇಂಚನೆ ಪಾಡು ಅವೇರು ತುಂಬ ಆನ್ಲೈನ್ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿದ್ದೀನಿ ದಯಮಲ್ತ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸೊ ಇನ್ನೇನು ಎಂಕ್ಲ ಊರ್ದ ಕೈತಳ್ಳಿ ನಮ್ಮ ಓಲೆಬೆಲ್ಲ ಪನ್ಪ ನಮ್ಮ ಕಲಿಟ್ಟೊಂಜಿ ಓಲೆಬೆಲ್ಲ ಮಲ್ಪುವ. ಸೊ ಅವು ಎಂಚ ಮಲ್ಪೇರು ಅವೇನ ಪ್ರತಿಯೊಂಜಿ ಡೀಟೇಲ್ಸ್ಲ ನಿಕ್ಲೆಗೆ ತೆರಿಪವೆ. ಸೊ ಏನು ಆಲ್ರೆಡಿ ಬೈದೆ ಓಲೆಬೆಲ್ಲ ಮಲ್ಪನಾರ್ನ ಇಲ್ಲಾಗ ಬೈದೆ ನಮ್ಮತ್ತೆ ಆಲ್ರೆಡಿ ರೀಚ್ ಆತ ಓಲೆಬೆಲ್ಲ ಮಲ್ಪನಾರ್ ನಡೆ. ಸೊ ಎಂಕ್ಲೊಟ್ಟಿಗೆ ಒಳ್ಳೆ ಇರ್ನ ಪುದರ್ ಬಲ್ಲೆ ಬೈ ಎನ್ನ ಪುದರ್ ವಿಜಯ್ ಕಾರಿಂಜ ಬಂದು ಇಂಕ ಮಸ್ತ್ ಸಪೋರ್ಟ್ ಮಲ್ತಾನೆ ಎಮ್ಮೆರೆ ಮುಲ್ಪ ಬತ್ತದ ಮಲ್ಪೊಲಿ ಯಾನ್ ಉಲ್ಲೆ ಪಂದು ಇಂಕ್ ಧೈರ್ಯ ಕೊರ್ನ ಏಕೈಕ ವ್ಯಕ್ತಿ ಮೇರೆ. ಸೊ ಅಂಚನೆ ಎಂಕ್ಲ ಕಾರಿಂಜದ ಅಧ್ಯಕ್ಷರ ಹೆಂಚಿನ ಚಂದ್ರನೇ ಅವರು ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು. ಸೊ ಎಂಕ್ಲ ಆಲ್ರೆಡಿ ರೀಚ್ ಆತ ದಾದ ಮಲ್ತೊಂದುಲ್ಲೆ ಬೈ ನಾವು ಕತ್ತಿ ಕೂಟ್ರೆಂಡು 3 ಪಿದಾರ್ನಾಗ ಎನ್ನ ಪುದರ್ ಆನಂದ್ ಸಾಲೇನ್ ಅಡೆಂಕಿಲ್ದೊಟ್ಟು 3 ಪಿದಾರ್ನ ಕತ್ತಿ ಕೂಟ್ನ ಬಂಡ ಪೊಡಿ ಗುದ್ದುದೆ ಇತ್ತ ಒಂದು ಹೋಯ್ತಾ ತಾರಿದಾನೆ ಪಂಡೈತೆ ಕೆಲ ಮರ ತಲುಂಡು ಮಲ್ಪೇರಿ ಕೆಲವರು ಕಾಯರ್ದಲ್ಲ ಕಾಯರ್ದಲ್ಲ ಉಂಡು ತುಂಬುಡ್ದು ಇತ್ತೆ ಅಂದೆ ಹೆಚ್ಚಿಗೆ ಅವಳ ಪಂಡ ಫಲಬರನ್ನ ತಾರಿದ ತಾರಿದ ಇತ್ತ ನಮ್ಮ ಎಂಚ ಒಂದು ಮಲ್ತದ ಸೀದಾ ಪೋಪ್ ನನ್ನ ತಾರಿಗೆ ಊಟನ ಸುನ್ನ ಕುಜಿಲ್ ಮಾತ ಪತವನ್ನ ಪೋಪನ್ನಿ ಹೋಯ್. ಸೊ ಇತ್ತ ಬೆಲ್ಲ ಮಲ್ಪೊಡಂಡಕ್ಲು ಸುನ್ನ ಪತ ಹೋಪೇರು. ಸೊ ಆರ್ ಎಂಚ ಪತ ಪೋಪೇರು ಒಂಜಿ ಜಸ್ಟ್ ತೂಲೆ ಅವು ಒಂದು ಏತು ಒಂದು ಲೀಟ್ರಾ 20 ಲೀಟರ್ ಪತ್ತು ಅಣ್ಣ ಎಂಕ್ಲು ಒಂದೇ ಪತ ಓಪನು ಒಂದೇ ಅಂತ ನಿಲಿಕೆ ಪತ ಓಪ ಅಂಚಿ ಜಾಸ್ತಿ ದೂರ ಅಂಡ ತಾರಿಗೆ ಪೋನಾಗನೇ ಐನು ಪತ ಓಪನ ಅಲ್ಲೇ ಪಾಡು ಅಲ್ಪ ಬೋದು ಮಿತ್ತು ಬೋದು ಮಿಕ್ಸ್ ಮಲ್ತದ್ದು ಅಲ್ಪ ದೆತ್ತದು ಪಿರ ಪತಾರ ಮಿಕ್ಸ್ ಎಂಕ್ಲು ಪಂಡ ಇನ್ನಿತ್ತೆ ದೆಪ್ಪನಿಗೆ ಮಿಕ್ಸ್ ಮಲ್ಪನದು ಎಲ್ಲೆಗೋ ಎಲ್ಲದಕ್ಕೆ ಮಿಕ್ಸ್ ಮಲ್ತ ದೀಪನ ಇನಿ ಪಾಡ್ನಲ್ಲ ಕಲಿ ದೆತ್ತದು ಪಿರ ಇನಿ ಪಾಡ್ನ ಇನಿ ಏತು ಕಲಿ ಉಂಡ ಆಯ್ತು ಒಂಜಿ ಅಂದಾಜಿ ತೂತು. ಸೊ ಇತ್ತಾರು ರೆಡಿ ಆತೇರಿ ನಮ್ಮ ಕಲಿ ದೆಪ್ಪರ ತಾರಿಗೆ ಬರ್ತಾರ. ಸೊ ಎಂಚ ರೆಡಿ ಆತೇರಿ ತೂಕ ನಮ್ಮ ಮಾರೆಗೊಂಜಿ ಮಂಡೆ ಗೋಪುರಲ್ಲ ಕಟ್ಟಗ ಎಂಚ ವ್ಯೂ ಬರ್ಪುಣ ಒಂದೊಂಜಿ ತೂಕ ನಮ್ಮ ಕೈಲಿ ತಾರಿದ ಫಸ್ಟ್ 3 ಒಂದುಲ್ಲೆ ಪಂಡೈತಿ ಖಾಲಿ ಹಣ್ಣು ಒಂದು ತೂದು ಒಂಜಿ ಐಕ್ ಅಂದಾಜಿಗೆ ಸುಣ್ಣ ಪಾಡ್ನ ಎಂಕ್ಲು ನೆಕ್ಕು ಒಂತೈತು ನೈಕ್ ದನ ಜಾಸ್ತಿ ಸುಣ್ಣ ಪಾಡೋರು ಒಂದಿಜ್ಜಿ ಅಂದಾಜಿ ಅಂತೇನೆ ಯಾವಳು 3 ತುಲೆ ಫ್ರೆಂಡ್ಸ್ ಒಂದಿತ್ತೆ ಮಿತ್ತದು ಕನತ್ನ ಕಲಿ ಎಂಚ ಏನಿತ್ತ ಕಲಿ ಎಡ್ಡೆ ತಿಕ್ಕನ ಇತ್ತೆ ಒಂದು ಚೂರು ಕಲಿ ಜಾಸ್ತಿ ಒಂದುಂಡು ಚಲಿತ ಟೈಮು ಜಾಸ್ತಿ ಆಗ್ತದೆ. ನಾ ಬರ್ಸ ಟೈಮ್ ಅನ್ನಾಗ ಫುಲ್ ಒಂದು ದಾಲೆಪ್ಪು ಜೋಡದೆ ಟೈಮ್ 3 ಬಂಗೆ 3 ಬಂಗ ನಿಕ್ಲಿ ಏಪ 3 ಲಾಸ್ಟ್ ಎಂಡ್ ಮಲ್ಪನ ಎಂಕ್ಲು ಸಾಧಾರಣ ಮೇ ಫಸ್ಟ್ ಅನ್ನಾಗ ಮುಗ್ಗಿಂಡತೆ ಬುಕ್ಕ ಮಲ್ಪರಾಪು ಜೊತೆ ಇತ್ತೆ ನಮ್ಮ ಅದಾದ ಮಲ್ಪನ ಸರ್ ಇತ್ತೆ ಐಕ್ ಬನಳೆ ಗಾರಿ ಬನಲೆ ಗಾರಿತ್ತಿದ್ದು ಒಂದು ಕುಂದೆ ಮಲ್ಪುಗ ಸರ್ ನಮ್ಮ ಎಂಕ್ಲಿತ್ತೆ ಕ್ಯಾರಮ್ ಬಿಡಲ್ಲ ಕ್ಯಾರಮ್ಮದ ಓಮನ ಪೂಜಾರಿನ ತಾರಿಗೆ ಬರ್ತೊಂದಿಲ್ಲ ನಾನು
ಬಲ್ಪು ಬೇಗ ಮೂರ್ದೆ ಮಧ್ಯಾಹ್ನದ 3 ನಾನು ಕಲಿದೆ ಪೆರೆಜಿತ್ತೆ ಖಾಲಿ 3 ಮಾತ್ರ ನಾನು ಬಲ್ಪು ಬೇಗ ಮೂರ್ದನು ಸುಣ್ಣ ಹಾಡ್ದನು ಬಲ್ಪು ದಿಂಚದ ಕಲ್ಲಿಂದು ಇದ್ದಿದ್ದೆ ಪೆರೆಜಿ ನಾನು ಎಲ್ಲ ಬಲ್ಪಿಗೆ ತೆಪ್ಪನು ಶೂಟಿಂಗ್ ಮಲ್ಪರ ಪೋಂದಿಲ್ಲ ಪಿರೊಂಜಿ ಪ್ಲೇಸ್ಗೆ ಎಂಗ್ಲಂಡಿಗೆ ಜನಕ್ಕೆ ಪುರ ಮಸ್ತ್ ಜನ ಇರ್ತಲೆ ಪುರ ಒಂಜಿ ಹಾಯ್ ಮಲ್ಪಲೆ ಮಾತಾ ಹಾಯ್ ಅದೊಂದು ಜರಿ ಪಿರೋದಾಕ್ಲಿ ತಿಕ್ಕೊಂದಿರು ಎಂಕ್ಲಾಗಿತ್ತೆ ಇರೋಲ್ದೆತ್ತು ಕೊರ್ಪೆ ಬಂದು ಒಂಜಿ ಜವಣಿ ರೆಡಿ ಆತೆ ಪೊರ್ಲ ಕಂಟದ ಜವಣಿ ಇರ್ನ ಪುದರದಾದ ಬಾಯ್ ನಿಖಿಲ್ ಇವ ನಿಖಿಲ್ ಇರೋಲ್ದೆತ್ತು ಕೊರ್ಪೆ ಬಂದು ಬರ್ತಂದಲ್ಲ ಇರ್ತಲೆ ನಿಖಿಲ್ ಬುಕ್ ಅರ್ಧ ಬರ್ತಾರ ನಿಖಿಲ್ ಭಯಂಕರ ನಿಖಿಲ್ ಆಂಡ್ ಮಾರ ನಿಖಿಲ್ ಪಂಪ್ನಾರು ಇರೋಲ್ದ ಎತ್ಕೊಡ್ತೇರಿ ಒಂಜಿ ಯಂಗೆಸ್ಟ್ ಪುರುಷೋತ್ತಮ್ಮನ್ ಎಂಕ್ಲೆಗ್ ಇರೋಲ್ ಕೆತ್ಕೊರೊಂದುಲ್ಲೇರು ಇರೋಲ್ ಕೆತ್ತನೆಕ್ಲ ಒಂಜಿ ಕ್ರಮ ಉಂಡು ಸ್ವಲ್ಪ 5 ಜನ ತಿಂಡ್ರೆ ರೆಡಿ ಆತೇರು ಯಾಲೇ ಎಂಜ ಉಂಡು ಇರೋಲ್ ಎಡ್ಡುಂಡ ತಿನ್ನಲಿಯಾ ಪುರುಷೋತ್ತಮನ್ನ ಇರೋಲ್ ಎಂಚುಂಡು ಲತ್ತುಂಡ ಅಂದಾಜುಂಡ ಇರೋಲ್ ತಿಂಡ್ರ ನೀರಲ್ಗೆ ಭಯನಮ್ಮ ಈ ದಾರ ಬಿಡ್ದು ನೇನು ಇರೋಡು ಅಟ್ಟವನು ನೇನು ಬಿಡ್ದು ನೇನು ಈ ದಾರದ ಇರೋಡು ಹೌದಾಯ್ತೆ ಅವೇನು ಬಿಡ್ದು ಇಂಚ ಮಲ್ಪನ ಅವು ಬಂದ ಅಂದೆ ಇದೆಗೆ ಗುದ್ದ್ಯಾರೆ ಈ ಕಲಕ ಗುದ್ದ್ಯಾರೆ ಈ ಕಲಕ ಗುದ್ದ್ಯಾರೆ ಇದೆಗೂ ಗುದ್ದ್ಯಾರೆ ಇಡೆ ಗುದ್ದ್ಯಾರೆ ಅಂಚನೆ ಈ ಮೇಲ ಸೇಮ್ ಅದೇ ಆ ಸೈಡ್ಗೆ ಆಡೆ ಗುದ್ದುದು ಒಂದೇನು ಇಂಚ ಲೆಕ್ಕವಲ್ಲ ನಾನು ಈ ರೋಡ್ ರಟ್ಟದು ಇದೆಗೆ ಗುದ್ದಾರ ಇದೆಗೆ ಈ ರೋಡ್ ರಟ್ಟದು ಇದೇ ಗುದ್ದ್ಯಾರೆ ಈ ಕಲಕ ಗುದ್ದರೆ ಈ ಕಲಕ ಗುದ್ದರೆ ಈ ಕಲಕ 5 ದಿನ ಗುದ್ದುದು ಆಯ್ತೆ ನಮಕ್ ಹೋಯ್ತೆ ಎಡ್ಡೆ ಚೀತೆ ನಮಕ್ ಬುಲೆಟ್ ಬಂದ ಇಂಚ ಗೊತ್ತಾ ಬುಲೆಟ್ ಅಂದ ಈ ಬಲ್ಪ್ ಉಂಡತ್ತೆ ಕಂಪ್ಲೀಟ್ ವೈಪೋಡು ಇರೋಳು ಕಂಪ್ಲೀಟ್ ತಿನ್ನರ ಅಂದ ಲೆಕ್ಕ ಅವರು 5 ಬೊಕ್ಕ ದಾರದ ಇರೋ ರಟ್ಟದು 3 ದಿನ ಗುದ್ದುದು 2 ದಿನ ಬಿಡಿಯಾರೆ 2 ದಿನ ಬಿಡ್ದು 3 ದಿನ ಗುದ್ದಾರ್ನ ನಾಳೆ ನಾನಿ ಗುದ್ದುದು 5ನೇ ನಾನಿ ಗುದ್ದುದು ಮುಲ್ತಾರ ಬೇಕು ಓಕೆ ಓಕೆ ಅಂಚ ಅಂಚ ಮುಲ್ತಾರ ಒಂದು ಬಂದಾಗ ಅಲ್ಪ ಒಂದು ಹಾಪಣತೆ 5 ನಿಂತ ಗುದ್ದಾಯ್ತು ಒಂಜಿ ಕೈಲ ಮುರ್ತೆ ಆವಡ್ನಂಡ ಎನ್ಮದಿನ ಬೋಡಪ್ಪ ಎನ್ಮದಿಂತ ಬೇಲೆ ಉಂಡು ಓಕೆ ಓಕೆ ಇಂದು ತೇರಿತೆ ಏತು ವರ್ಷದಿಂಚೆ ಮಲ್ತೊಂದುಲ್ಲಾರ ಸರ್ ಐತೆ ನಾನೊಂಜಿ 45 ವರ್ಷದಿಂಚ ಅಂತಂದಲ್ಲ 45 ವರ್ಷದಿಂಚೆ ಇಂದು ತೇರಿ ಇರ್ನ ಪಪ್ಪ ಮಿನಿ ಮಲ್ತೊಂದಿತ್ತಾರ ಅತ್ತು ಈರದೆ ಕಲ್ತನ ಇಲ್ಲ ದುಂಬು ಒಂಜಿ 4-5 ಜನ ಮುರ್ತೆಗಿತ್ತೆ ಮಲ್ತೊಂದಿತ್ತಾರ ಪಿದಾಯ್ದ ಅಕ್ಕಲ ಮುರ್ತೆನು ಮಲ್ಪನೆ ತೂದು ತುದು ದೇಕ ಮಲ್ತು ನೋಡ ಇತ್ತೆ ಇತ್ತೆಲ್ಲ ಸ್ಟಿಲ್ ಮಲ್ತೊಂದುಲ್ಲಾರ ಇತ್ತೆ ನಮ್ಮ ಯುವ ಜನತೆ ಈರ್ನ ಮಗೆ ಮಿನಿ ಮಲ್ಪೇರ ಆಯ್ತೆ ಟ್ರೈ ಮಂತೊಂದುಲ್ಲೆ ತಾರಿ ಪೂರ ಬರ್ತೊಂದುಲ್ಲೆ ಬಾರಿ ಮನಸ್ಸುಂಡಾಗಿ ಎಡ್ಡೆ ವಿಷಯ ಇತ್ತದ ಜನಕ್ಲೆಗೆ ಕಲ್ಪ ಓಡ್ ನಮ್ಮ ಈ ಸಂಸ್ಕೃತಿನ ಬಿಡ್ರ ಬಲ್ಲೆ ಆತ 6 ಪಿರ ನೆಕ್ಸ್ಟ್ ಇಯರ್ ಬರ್ಪೇರ ಅಕ್ಲೆಗ್ಲ ಕಲ್ಪ ಓಡ್ ನಮ್ಮ ಎಂಕ್ಲಿತ್ತ ತಿಂದತ್ತ ಇರಲು ಅವ 6 ಎತ್ತುಗೋರ್ನ ನಿಖಿಲ್ ಬಾರಿ ಖುಷಿಯಾನ ಎಂಕ್ಲೆಗ್ ಯುವ ಪ್ರತಿಭೆ
ಎಣ್ಣೆ ದುರ್ಗ ಪುರ ತಾರಿಗೆ ಬರ್ತದೆ ನಾನು ಆತ ಏನು ಕಲಿಕ್ ಬರ್ತದೆ ತಾರಿಗೆ ಬರ್ತದೆ ಆತ ತೂತು ಅಂದಿಲ್ಲ అయితే ಒಂದು ಬೊಲೆತ್ತದ ಐಟಿ ಕಲಿ ದೆಪ್ಪಲಿಂದ ಬಂದ ಒಂದು ನಮ್ಮ ಕೆಂಚ ಗೊತ್ತಪ್ಪ ಅವು ಪಂಡ್ರಾಪ್ಜಿ ಅವು ಇನ್ನೇನು ಐದು ಎನ್ಮದಿನ ಬೇಲ ಅಂತದ್ದು ಆವಂದೆಲ್ಲ ಹೋಗು ಅಂಚಲ ಬರ್ಬಿಡತ್ತೆ ಆವಂದೆಲ್ಲ ಹೋಗು ಅವು ವೇಸ್ಟ್ ಕೆಲವು ತಾರ ದಾಪ್ನು ಕೆಲವು ಎಡ್ಡೆ ಸುಮಾರು ತಾರಿ ನೋಡ್ರಿ ಅಂಚ ಕಂಜಿ ಇಪ್ಪತ್ತು ಅವೇ ಮನದೆಲ್ಲ ಅವೇ ಮನೆ ಸರಿತನೆ ಎಡ್ಡೆ ಅಪ್ಪನತೆ ಕಂಡು ತಾರ್ದ ಕೈ ಇಲ್ಲ ಅದು ಎಡ್ಡೆ ಬರ್ಪನತೆ ತೈತಂದು ದಾದ ಮಲ್ಪನ ಇರುತ್ತಂದು ಎಲ್ಲ ಮೈಪೇರೆ ಒಲಿ ಕಟ್ ಮಲ್ಪನಿ ಓಲಿ ಕಟ್ಟೋಮ್ನ ಒಂದು ತಾರಿದಾನೆ ಓಲಿ ತಾರಿದಾನೆ ಮತ್ತೆ ನಮ್ಮ ಸಾಧಾರಣ ಬೆಲ್ಲ ರೆಡಿ ಒಂದು ನೈನೊಂಜಿ ಪರಿಮಳ ನಮಕ್ ಬರೋದುಂಡು ಸೊ ತೂಲೆ ನಿಕ್ಲಿಗೆ ಬೆಲ್ಲ ಮುಲ್ಪ ಕೊದ್ದಿ ಒಂದು ಉಂಡು ನಿಕ್ಲಿಗೆ ತೂವಲಿ ತೂಲೆ ಒಂಜಿ ಡಿಫ್ರೆಂಟ್ ಆಯ್ನ ಅಂಚಿನ ಒಂಜಿ ಪರಿಮಳ ಓ ಬೆಲ್ಲದ ನಿಕ್ಲು ಒಲೆ ಬೆಲ್ಲ ಮೀನಿ ತಿಂದಿತ್ತಾರ ಆಯ್ನ ಪರಿಮಳ ನಿಕ್ಲಿಗೆ ಗೊತ್ತಾದಿಪ್ಪುಂಡು ಸೊ ಅವೇ ಸ್ಮೆಲ್ ಬರೋದುಂಡು ಭಾರಿ ಸೂಪರ್ ಒಂದುಂಡು ಆಲ್ರೆಡಿ ಮಲ್ತದಿತ್ತಾರೆ ಒಂದು ಎಂಚಿನ ಬೆಲ್ಲ ಮೈಪಾರ ನೆನ್ನವಲಾಯ್ಡು ಪಿರ ಮಲ್ಪ ರೆಡಿ ಮಲ್ತಂದುಲ್ಲೇರು ಆನಂದರ್ನ ಜೀವನ ಸಂಗಾತಿ ಧರ್ಮ ಪತ್ನಿ ಎಂಚ ಒಂದುಂಡು ಈತನೇಟ ನೆಟ ತೊಂದರೆ ಉತ್ಪತ್ತಿ ಮತ್ತೆ ಎಡ್ಡೆ ಉಂಡು ಬಂಗ ಉಂಡು ಮತ್ತೆ ಬಂಗ ಮರಡು ಬಂಗ ಬರಂದೆ ವಾಬೆ ಅಪ್ಪಾಜಿ ಇನ್ನು ಎತ್ತು ಗಂಟೆ ಲಕ್ಕದಾರಿ ಇನ್ನೇನು ಒಂಜಿ ಮೂಜರೆ ಗಂಟೆ ಲಕ್ಕದೆ ಏಪಲ ಸೇಮ್ ಮೂಜರೆ ಇನ್ನು ಮೂಜಿ ಗಂಟೆ ಲಕ್ಕದೆ ಏಪಲ ಮೂಜರೆಕ್ ಲಕ್ಕುನು ಶನಿ ಅಂತ ನಿಕ್ಲು ಬರ್ಪಾರ ಪಂಡದು ಬೇಗ ಬೇಗ ರೆಡಿ ಕಾಲ್ ಮಲ್ತೇರು ಬರ್ತೇರು ಅಂಚಾನು ಬೇಗ ನಿಕ್ಲು ಬನ್ನ ಕೊಂಜನ್ನ ಮೂರ್ದ ಹೊಡೋದು ಇಂದು ಏತು ವರ್ಷದ ಇಂಚೆ ಮಲ್ತೊಂದಲ್ಲ ಒಂದು ವರ್ಷ 20 ವರ್ಷ ಇರು ವರ್ಷದ ಇಂಚೆ ಮಲ್ತೊಂದಲ್ಲ ವರ್ಷ ಸ್ಟಾರ್ಟಿಂಗ್ ಮಲ್ತದು ಇನ್ನ ಪೊಪ್ಪ ಮೀನಿ ಮಲ್ತೊಂದು ಪೊಪ್ಪ ಮಲ್ತೊಂದಿತ್ತೇರು ದುಂಬು ಮಲ್ತೊಂದಿತ್ತು ಪೊಪ್ಪ ಮಲ್ತ ಇದಕ್ಕೆ ಅನ್ನೆ ಮೂರು ಒಂದಿತ್ತೇರು ಅನ್ನೆ ಅದು ಗಲ್ಪು ಉಪಯೋಗ ಇತ್ತೆ ನಮ್ಮ ಓಲೆ ಬೆಲ್ಲನ್ನು ಮಸ್ತ್ ಜನ ಹುಷಾರಿದ್ದ ಜನಕ್ಲೆಗೆ ಅದಿಪಡು ಬುಕ್ಕ ಮಸ್ತ್ ಎಂಚಿನ ಔಷಧಿಗೆ ಪೂರ ಮಸ್ತ್ ಯೂಸ್ ಮಲ್ಪೇರಿಗೆ ಸೊ ಐನ ಬಗ್ಗೆ ಒಂಚೂರು ಓಲೆ ಬೆಲ್ಲ ಮೇಯ್ನ್ ಜಾಸ್ತಿ ಪ್ರಚಾರ ಪಂಡ ನೆಕ್ಲೆ ಬಂಜಿನಕ್ಲೆ ಪೆದ್ದನಪ್ಪಗ ಐಕ ಕೊನೆ ಹಾಕ್ಲೆ ಕಸೆ ಮರ್ದು ಮಾತ ಮಲ್ಪೇರೆ ಬೊಕ್ಕ ಐತೆ ಕೆಲವು ಶುಗರ್ ಇತ್ತಂಡ ಶುಗರ್ ಚಾಯ ಕಷಾಯ ಮತ್ತೆ ಇದು ಐತನೆ ಬರ್ಪೇರು ಪಂಡ ಮಸ್ತ್ ಜನ ಬರ್ತದೆ ಎಂಕ್ಲೆಗೆ ಐಕೆ ಬೋಡು ಎಡ್ಡೆ ದಾಲ ಪೂಜಿ ಐನ್ ತಿಂದ ಶುಗರ್ ನಾರ್ಮಲ್ ಇಪ್ಪುಂಡು ಮಾತ ಬಂತೇವೆ ಬೊಕ್ಕ ಕೆಲವರು ನಿತ್ರಾಣದ ಅದೈತಂಡ ಅಂಚಿನಕ್ಲೆಗೆಲ್ಲ ಬಚ್ಚಿದ್ ಬತ್ತದು ಎಂಕರೆ ಬತ್ತದು ಬಚ್ಚಿದ ಒಂಜಿ ಲೋಟ ನೀರ್ಲ ಒಂಜಿ ಬೆಲ್ಲ ತುಂಡು ತಿಂದಂಡಲ್ಲ ಸಾಧಾರಣ ನಮ್ಮ ಎನರ್ಜಿ ಅಂಡಾಗಿ ಮಿಕ್ಸಿಂಗ್ ಪಂಡ ಖಾಲಿ ಒಂಜಿ ಎಂಕ್ಲು ಸುಣ್ಣ ಮಾತ್ರ ಬೊಕ ಪಾಕ ಬನ್ನಾಗ ತಾರೆದೆಣ್ಣೆ ಪಾಡ್ರಂಡು ತಾರೆದೆಣ್ಣೆ ಇತ್ತೆ ನಮ್ಮ ಅವನಿಪ್ನಕ್ಕೆ ತಾರೆದೆಣ್ಣೆ ಪಾಡ್ಯಾರ ಇತ್ತೆ ಅಂತ ಪಾಡ್ದಿರೆ ಕಾಡು ಇತ್ತೆ ನಮ್ಮ ಕಲಿದೆಪ್ಪ ಐನ ಬೆಲ್ಲ ಪುರ ಮಲ್ಪ ಇತ್ತೆ ನಮ್ಮ ತಾರಿಡಿ ಏತು ಪುರ ಹೂ ಪುರ ವಿಧ ಉಂಡು ಐಟ್ ಬೇತೆ ಬೇತೆ ಟೈಪ್ಸ್ ಬರ್ಪುನ ತಾರಿಡಿ ಇತ್ತೆ ಬಂದ ಒಂಜಿ ಈರೋಲ್ದ ಒಂಜಿ ಕೊಂಬುದ ಕೊಂಬುದೆಟ್ಟು ಪಂಡ ಈರೋಲ್ ತಿಂತದಲ್ಲ ಯುದ್ಧ ಕೊಂಬು ಮಾತೆ ಐನೆ ಮೂರ್ದೊಂದು ಕಲಿ ಮಲ್ಪ ಇರೋಲ್ ದೆಟ್ಟು ಪಂಡ ಇರೋಲ್ ಬರ್ಪುನಾಗ ಎಲ್ಲೇ ಇರೋಲ್ಲ ಬರ್ಪುನು ಕೊಂಬುಲ ಬರ್ಪುನ ಇಜ್ಜಿ ಒಂಜಿ ಇರೋಲ್ದ ತಾರಿಯೇ ಬೇತೇನೆ ಕೊಂಬುದ ತಾರಿ ಬೇತೇನೆ ಇರೋಲ್ ದೆಟ್ಟು ಪಿರ ಸಪರೇಟ್ ಎಂಕ್ಲು ಪಿರ ಒಂಜಿ ಬೊಂದೆ ಅಂದುಂಡು ಅವು ಇರೋಲ್ ಆಯರ ದುಂಬೆ ಮಲ್ಪುನ ಇರೋಲ್ ಅವರ ದುಂಬೆನೆ ಐನೆ ಗುದ್ದುದು ಮಲ್ಪುನಂದು ಐಕ್ ಬೋಡೈನ ಕಲ್ಲುಂಡು ಬೊಕ್ಕ ಕೈಲ್ ಗುದ್ದುನ ಒಂಜಿ ಕಲ್ಲುಂಡು ಒಂದು ಕೈಲ್ ಗುದ್ದಿನ ಕಲ್ಲು ಕೈಲ್ ಹಾಕದ ಕೈಲ್ ಗುದ್ದಿನ ಕಲ್ಲು ಗುದ್ದುದು ಸಟ್ ಮಲ್ಪುನ ಒಂಜಿ ಅಂದಾಜಿ ಫಸ್ಟ್ ಕೈಲ್ ಹಾಕದು 3 ದಿನ ಗುದ್ದೇರ ಐದೊಕ್ಕ ಬುಡ್ರೆ ಉಂಟು 2 ದಿನ ಬುಡ್ದು ಪಿರ 2 ದಿನ ಗುದ್ದೇರ ಉಂಟು ಐದು 2 ದಿನ ಗುದ್ದುದಾನಗ ಒಂಜಿ ರೇಂಜಿಗೆ ಅಂದಾಜಿ ನಂಗೆ ಕೊಂಚ ಆಯ್ಕೆ ಗೊತ್ತಾಗ ಒಂಜಿ ಯಾವನ್ ಆತ ಗುದ್ದುದಾದ ಬೊಕ್ಕ ಮಣದನಿದೊಕ್ಕ 3 ಸ್ಟಾರ್ಟ್ ಮಲ್ಪುನ ಅಣ್ಣ 3 ಸ್ಟಾರ್ಟ್ ಅನ್ ಪಾಡಿ ಬತ್ತೋಡವು ಏಪ ಕಲ್ಲಿ ಕುಜಿಲ್ ಬಾಡ್ರೆ ಒಂಜಿ ಕಮ್ಮಿ ಇಲ್ಲ ಒಂಜಿ 4-5 ದಿನ ಬಿತ್ತೆ ಪೋಪುನ್ 18 3 ಒಂದೇ ಇಪ್ಪೋಡು ಕೆಲವು ಆ ಒಂದೆಲ್ಲ ಇಪ್ಪುನು ಪೂರ ಆಪೋಡು ಒಂದೇ ಸಾಧ್ಯ ಜೈನ್ ನಮ್ಮ ಪ್ರಯತ್ನ ಬರೋಡ ಅಂದ ಕೆಲವಂತ ಇದು 4-5 ಮೂರ್ತಿ ಕುಜಿಲ್ ಕೆಲವೊಂದು ಬುಕ್ಕ ಐತೆ ಮುಲ್ತದ್ದು ಓಲೆ ಬೆಲ್ಲನು ಒಲ್ಪದಕ್ಲು ಪುರ ದೇತಂಬೋತ್ತೇರು ಮುಲ್ಪರ್ದು ಕೆಲವು ಇಂಡಿಯಾಡ್ ಸಾಧಾರಣ ಕೊಣತ್ತೀರಿ ಒಕ್ಕ ಫಾರಿನ್ಗಳು ಕೆಲವು ಪತ್ತ ಫಾರಿನರ್ಸ್ ಫಾರಿನ್ಗೆ ಮುಲ್ತದ್ದು ಪತ್ತ ಬಂಡ ಫೋನಾಗ ಕೆಲವು ತೂದು ಮಾತ ಪತ್ತನಕ್ಲು ಅವ್ರಿಗೆ ಆಸ್ಟ್ರೇಲಿಯಾಗ ಅಮೆರಿಕಾಗ ಒಕ್ಕ ಅನ್ನನಕ್ಲು ಅಣ್ಣೆ ಮೆಗ್ಗಿ ಸೌದಿ ಅಡೆ ಪೋಣ ಅಲ್ಪ ಬೋದಂಚೂರು ಪ್ರಚಾರ ಹೊಂದಿರ್ನ ಪತ್ತ ಬೋಪ್ಪೇರು ಮಸ್ತ್ ತೊಂದರೆ ಕೊನೆನಕ್ಲದಲ್ಲ ಏರ್ಲ ಬತ್ತಿದ ಎಡ್ಡೆ ಉಂಡು ಫೋನ್ ಮಲ್ತು ಉಂಡಂದಕ್ಕೆ ಏನ್ ತಂದೆ ಏರ್ಲ ಅಲ್ತ ಎಡ್ಡೆಜಿ ಇನ್ನೂ ಅನ್ಪುನಂಜಿ ಪಂಡ ಇತ್ತೆ ಬೇರೆದಕ್ಕೆಲ್ಲ ಅಂಚೇನೆ ಮಾತ ಪ್ರಚಾರ ಅನ್ಪುನು ಎಂಕ್ಲು ಅಡೆಂಕಿಲ್ದೊಟ್ಟದ ಬೆಲ್ಲ ಅಂದೆ ಎಂಕಲ ಮುಡ್ತೇನೆ ಕಟ್ಟದಿ ಪೂಜ ಅಣ್ಣಲ್ಲ ಈ ಅಂಗಡ್ಡೆ ಬೇರೆ ಮಲ್ಪುನಕ್ಲು ಮಾತ್ರ ಅಡೆಂಕಿಲ್ದೊಟ್ಟು ಯಾನು ಒಂಜಿ ಜಸ್ಟ್ ಬಂಟ್ವಾಳ ಓದಿತ್ತೆ ಅವಾಗ ಅಲ್ಪ ಬೆಲ್ಲ ಇತ್ತಂದ್ರೆ ಕೇಂಡೆ ಒಂದು ಹೊಲ್ತ ಬೆಲ್ಲ ಎಂದು ಒಂದು ಬೆಲ್ಲ ಅಡೆಂಕಿಲ್ದೊಟ್ಟದ
ಅಂದೆ ಅಡೆಂಕಿಲ್ದೊಟ್ಟದಾರ ಈಗ 3 ತೂತಾರ ಅದಾದ ಇಲ್ಲಿ ಪರಿಚಯ ಅದು ಎಂಕ್ಲೆ ಬೇರೆ ಅದಕ್ಕೆ ಕೊಣತ್ತು ಕೊರ್ಪುನು ಅದು 3 ಅಡೆಂಕಿಲ್ದೊಟ್ಟು ಯಾನ ಎನ್ನ ಚಿಕ್ಕಪ್ಪಲ್ಲ ಅಂಡ ಬೇತೆ ಇರಲ್ಪ 4 ಇಜ್ಜಿ ಎಂಕಲ್ ರಡ್ಡು ಪಲ್ಲ ಮುರ್ತೆ ಕಟ್ಟೀಜ ಒಂದು ಪ್ಯೂರ್ ಬೆಲ್ಲತ್ತು ದಾದಕ್ಕೆ ಎಂಕಲ್ನ ಪುದಾರ 4 ಮಲ್ಪುನು ಇದು ಬೆಲ್ಲದ ಬತ್ತಂಡ ಪಲ್ನೆ ಬಂತೆ ಅಂಗಡಿ ದಾಡ ಇಜ್ಜಿ ಈರು 3 ಈರು ಇಂಚ ಅಪ್ಪಗ ಮದ್ಮೆ ಪುನ ಈರು 3 ಈರ ಪೊಪ್ಪ ಮಿನಿ 3 ಅಂಚೆ ಬಂದೆ ಅದು ಯಾನು 3 ಅಪ್ಪ ಬೆಲ್ಲದ 3 ಮತ್ತೆ ಏನಡ ಹೊಟ್ಟೆ ಇತ್ತು ತೊಯ್ಪೇನು ಅದು ಕಾಕಲ್ಲ ಬೆಲ್ಲ ಇರ್ತದೆ ಎಂಕಲ್ನ ಹಿಡ್ದು ಪತ ಪೋಪೇನು ಇತ್ತೆ ಇಚ್ಚದ ಹೆಚ್ಚಿಗೆ ಮಾರ್ಕೆಟ್ ಪಂಡ ಡೂಪ್ಲಿಕೇಟ್ ಬೆಲ್ಲ ನೆಪ್ನು ಎಡ್ಡೆ ಬೆಲ್ಲ ಭಾರಿ ಕಮ್ಮಿ ಪಂಡ ಎಡ್ಡೆ ಬೆಲ್ಲ ಇತ್ತು 3-4 ಜನ ಕಮ್ಮಿ ಉಂಡು ಎಡ್ಡೆ ಬೆಲ್ಲ ಮಾತ್ರ ತಿಕ್ಕುಲ್ನ ಹೆಜ್ಜಿ ಹೆಚ್ಚಿಗೆ ಅದು ನಮ್ಮನ ಅಂಗಡಿದ ಬೆಲ್ಲ ಕೊಣಪ್ಪನು ಐಕ್ ಬನಳೆ ಪಣ್ಣ ಐನೆ ಬೇಯ್ಪದು ಕೊರ್ಪುನ್ನಿ ಯುವ ಜನತೆಗೆ ಈರು ಒಂಜಿ ಮೈನ್ ಇನ್ಸ್ಪಿರೇಷನ್ ಈರೊಂಜಿ ಬೆಲ್ಲ ಎಂಜಿನ ಕಲಿತ ಮುರ್ತೆ ಮಲ್ತುದು ಬೆಲ್ಲ ಮಲ್ತೊಂದುಲ್ಲಾರು ಯುವ ಜನತೆಗೆ ಈರೊಂಜಿ ದಾದ ಬನ್ಪಾರು ನೆನ್ನ ಬಗ್ಗೆ ಯುವ ಜನತೆಗೆ ನೆನ್ನದಲ್ಲ ಉದ್ಯೋಗದಲ್ಲ ಮಲ್ಪೆರೆ ಬಲ್ಲಿಂದಿಜ್ಜಿ ಮುತ್ತೆ ತಾರಿಗೆ ಬರ್ತುನೆ ಏರೆಗ್ಲ ನೆತ್ತ ಬಗ್ಗೆ ಉದ್ಯೋಗ ನೆನ್ನು ಮಲ್ಪಲ್ ದಯಬಂಡ ಉದ್ಯೋಗ ನಾಡೊಂದು ಪೋಡು ಪತ್ತೋಡು ಅನ್ಪಂದು ಇಜ್ಜಿ ಬಂಡ ಏಪಾಗಲ ನೆಕ್ ಲೈಫ್ ಉಂಡು ವಾ ಟೈಮಗಲ ಪಂಡ ನೆನ್ನು ಮಲ್ತುದು ನೆಟ್ಟದಲ್ಲ ಪ್ರೇಜನೆ ಇಜ್ಜಿ ಅವು ಪನ್ಪುನಂಚಿನ ವಿಷಯನೇ ಇಜ್ಜಿ ಇತ್ತದ ಜವನರಿಗೆ ಒಂಜಿ ಭಯಂಕರ ಸಡನ್ ಪಂಡ ಇನ್ನಿರ್ದು ಎಲ್ಲೆಗೆ ಕಾಸವಳು ನೆಟ್ಟಂಡ ಸ್ಟಾರ್ಟಿಂಗ್ ಸಾಧಾರಣ 15 ದಿನ ಆಂಡಲ್ಲ ಎಂಕ್ಲೆ ಪೋಪುನ್ ಬೆಲ್ಲವರ ಆನಗ 15 ದಿನ ಮುಟ್ಟ 3 ಐತೆ ಬೇಲೆ ಮಲ್ತೊಂದು 5 ಬೊಕ್ಕ ಆನಂದಂಡ ಮೋಡ ಮುಗಾಲ ಬತ್ತನ ಪೋಪುನ ಐತ ವಿಷಯ ಬುಡ್ಕ ಇನ್ನಲ್ಲ ಪಂಡದ ಸುಖ ಬೊಕ್ಕ ನಮ್ಮ ಇಂಚ ತಾರಿಗೆ ಬರ್ತು ನಮ್ಮ ಫಿಟ್ನೆಸ್ ಲೆಡ್ ಆಪುನು ಇತ್ತ ನಮ್ಮ ಏತರ್ತಿಗು ಬೆಲ್ಲ ರೆಡಿ ಮಾಡ್ಕೊಳ್ಳಿ ಬೆಲ್ಲ ನಾನು ಒಂಜಿ ಗಂಟೆ ಕೊಡ್ತುಂಡು ನನ್ನ 1 ಗಂಟೆ ಕೊಡ್ತುಂಡು ಕುಂದೆರೆ ಐದೊಕ್ಕ ಕುಂದುದಾದ ಇನ್ನೊಂಜಿ ನೀರು ಪಾಡ್ದು ತೀರುಂಡು ನೀರಿಗೆ ಪಾಡ್ದು ತೂದನ ಕಿರಣಂಕ ಇಟ್ಟು ಗಟ್ಟಿ ತಿಕ್ಕೋಡು ಬನಲೆಗ ಈಗ ಪಾಡ್ನಾಗ ಟೈ ಅಂತ ಬನಲೆ ಸೌಂಡ್ ಬರೋಡು ಈಜಿಂದ ಪಾಕ ಆತು ಮೈತಂಡ ಇನ್ನ ಮಣದನಿ ಪೀರ ಪಸೆ ಬರ್ತಾನೆ ಓಕೆ ಓಕೆ ನಮ್ಮ ಏನು ಪಾಡ್ದು ನೀರು ಪಾಡ್ದು ತೂನ ಅವು ಕರೆಕ್ಟ್ ಆತು ನಂದು ಗೊತ್ತಾಗ್ತದೆ ಐನ ತಿಂದ್ರೆಲ್ಲ ಟೇಸ್ಟ್ ಅವು ರುಚಿಯೇ ಬೇತೆ ತಿನ್ಪುಣ ಹೆಚ್ಚಿನ ಕೆಲವು ದುಮ್ಮು ಎಂಕಲ್ ಮತ್ತೆ ಎಲ್ಲಿ ಎಪ್ಪನಾಗ ಎಂಕ್ಲಿ ಇತ್ತೆ 3 ಬೆಲ್ಲ ತಿಂತ ಕಮ್ಮಿ ಎಂಗ್ಲ ಪೊಪ್ಪ 3 ಎಂಕ್ಲಿ ಏತು ಬೆಲ್ಲ ತಿಂತ ಏತಿ ಎಂಗ್ಲ ಏತಿ ಎಂಗ್ಲ ಜೋಸಿಯಲ್ಲಿ ಕೊಣದು ಕೊಡ್ತಾನ ಅಂದ್ರ ನಮ್ಮ ಮಲ್ಪುರಗೆ ನಾವು ಒಂದು ಅಂಚೆ ಇಪ್ಪುಂಡು ಬೊಕ್ಕ ಈರ್ನ ಪೊಪ್ಪ ಏತು ವರ್ಷದಿಂಚಿ ಮಲ್ತೊಂದಿತ್ತಾರ ಪೊಪ್ಪ ಬಾರಿ ಮಸ್ತ್ ವರ್ಷ ಮುರ್ದಿರಿ ಎಲ್ಲೆಪ್ಪ ನಾನೇ ಅಪಗಣೆ ಮುರ್ತಿದ ಪಂಡ 3-4 ಜನ ಮುರ್ತೆ ಗಿತ್ತರಿಗೆ ಎಂಗ್ಲ ಅಡೆಂಕಿಲ್ದೊಟ್ಟುಡು ಅಂದೆ ಇಂದು ಪಂಡ ಕೈಲ್ ಅಡ್ಡ ಟೈಪ್ ಮಲ್ಪತ್ತೆ ಎಂಗ್ಲು ಬೊಂದೆ ಗುದ್ದ ಪಂಡತೆ ಇಂದು ಬೊಂದೆ ಗುದ್ದನ ಕಲ್ಲು ಈ ಪಂಡ ಕೈಲು ಗುದ್ದನ ಕಲ್ಲು ಇಂಚಿನನೆ ನೆಟ್ಟೆ ಗುದ್ದುಡು ವಾ ಕಾರಿದಲ್ಲ ಇಂದು ಮಾತ್ರ ಎಂಗ್ಲು ಕತ್ತಿ ಒಂಜಿ ತಾಯಿ ಕಲ್ಲು ದೀಪ ಬೊಂದೆ ಗುದ್ದೇರೆ ಆಲ್ರೆಡಿ ಹೆಚ್ಚಿಗೆ ಇಜ್ಜಿನ ಒಂಜಿ ಪತ ಬೊಪ್ಪ ಪಂಡ ಒಂಜಿ ಎಡ್ಡೆನ ಎಂಕ್ ಆಪನಂಚಿನ ಎಂಚ ಗುದ್ದೇರೊಂದು ತೂದು ಅಂಚಿನ ಎಂಗ್ಲು ರೆಡಿ ಮಲ್ಪುನು ಒಂದು ಕೊಂಬುದ ಬಂಡೆ ತಾರಿ ಅಂದೆ ಒಂದು ಕೊಂಬು ಐಪುನ ಕೊಂಬು ಅಣ್ಣ ಇಂಚ ಕೊಂಬು ನಡುಕು ಪಾಡ್ದು ಮೆತ್ತಿ ಕೊಡಿ ನಿಂಚ ಮುಲ್ ತುಚ್ಚಿದು ಇಂಚ ತಿರ್ತಿ ಒಯ್ಪೆರಣ್ಣು ಅವು ಒಂಜಿ ಅಂದಾಜಿ ಪಾಕಾನ ಬಂತವನು ಒಂಜಿ ದಿನ ಒಯ್ತದು ಒಂಜಿ ದಿನ ಉರ್ದು ಮಣದಾನಿ ಪಿರ ಒಯ್ತದು ಸುಡಿ ಹೊಡೆದು ಅವು ಮೂಜೆಟ್ಟೆ 3 ಶುರು ಈ ಕತ್ತಿಗೆ ಒಂಜಿ ಈರೆಗ್ಲ ಭಯಂಕರ ಒಂಜಿ ಸಂಬಂಧ ಉಂಡು ಈ ಕತ್ತಿ ಸಾಧಾರಣ ಒಂಜಿ ನೆಕ್ ಎಂಕ್ ಎನ್ನ ಎಲ್ಲಿಪ್ನ ಇಂಚ ದುಂಬೆ ಪೊಪ್ಪ ನೆಟ್ಟು 3 ಒಂದಿತ್ತೇರು 5 ಅನ್ನೆ 3 ನೆಟ್ಟು ಕತ್ತಿ ಯಾವನ ಒಂಜಿ 10 ವರ್ಷ ನೆಟ್ಟು 3 ಈ ಕತ್ತಿ ಇತ್ತೆ ಪಂಡ 3 ಎಡ್ಡೆ ಹಾಪುನು ಅಂಡ ಇರೋಲ್ ಬರಿಪುನ ಮತ ಚೂರು ಬೆಂಡ ಐದು ಬೊಕ್ಕ ಒಂಜಿ ಅಂತರ ಕತ್ತಿ ಪಿರ ಪಂಡ ನಮ್ಮನ ಕೈಂತಿಲ ಅಲ್ಲಿ ಮಲ್ಪುಣಕ್ಲಿ ಅಲ್ಲೇ ತರಕಾರಿ ಮಲ್ಪುಣಕ್ಲಿ ಒಳ್ಳೆ ಪಂಡ ಬೇತೆ ಇತ್ತೆ ಒಲ್ ದುಮ್ಮು ಮುನ್ನಲ ಹೊಡಿತಾರೆ ಅಕ್ಲಿ ತೆಜ್ಜೇರು ಅಲ್ಪ ಕೈಂತಿಲ್ಲದೊಂದು ತರಕಾರಿ ಲೆಕ್ಕ ಸಾಧಾರಣ 10 ವರ್ಷ ದುಂಬೆ 2,000 ರೂಪಾಯಿ ಕೊಡ್ತೀವಿ ಕತ್ತಿ 10 ವರ್ಷ ಯೂಸ್ ಮಲ್ತೊಂದಲ್ಲ ಪಂಡೊಂದು ಮಸ್ತ್ ಇತ್ತೇನೆ ಈ ಸಾಧಾರಣ ಇಂಚ ಈತಾಗೆಲ್ಲ ಇತ್ತಾನೆ ಮಲ್ಲ ಇತ್ತಾನೆ ಅರ್ಧ ನೇಪುನು ತಾರೆ ತರೆದು ಮಲ್ಲ ಇತ್ತ ನೋಡ ಇತ್ತೆ ಅರ್ಧ ನೇಪುನೊಂದು ಆತ ಮಲ್ಲ ಇತ್ತಾನೆ ಭಯಂಕರ ಶಾರ್ಪ್ ಅದೇ ಭಯಂಕರ ಒಂದು ಪಂಡ ಭಾರಿ ಶಾರ್ಪ್ ಪಂಡ ಭಯಂಕರ ಶಾರ್ಪ್ ನಮ್ಮ ಬ್ಲೇಡ್ದಲ್ಲಿ ಕನಿ ಪೊಪ್ಪ 3 ಒಂದಿತ್ತೇದು ಪಕ್ಕ ಅನ್ನೆಗೆ ಅಲ್ಪ ಫೇರ್ ಅನ್ನೊಂದು ಮಲ್ತು ಒಂದಿತ್ತೆ ಆರ್ದ ಯಾನ ಪಕ್ಕ ಕಾಲೇಜಿಗೆ ಒಂದಿತ್ತೆ ಕಾಲೇಜಿಗೆ ಎಜುಕೇಶನ್ ಏನ PUC ಅದು ಡೈರೆಕ್ಟ್ ಪಂಡ ಅಪ್ಪಗ 3 ಪೊಪ್ಪಗಳ ಮನಸ್ಸಿಜ್ಜನ ಅಮ್ಮಗಳ ದಾದಲ್ಲ ಬುರ್ಚಿ ಸಾಲೆ ಪೋಲಿ ದಾದೆಕ್ ಪಂಡ ಯಾನ ಪೊಪ್ಪಗ ಬಂಗಾಪುಣ ತಂದು 2 ದಾರಿ 3 ಅಂದು ಎಂಕಪ್ಪ ತೊಡಂಗ್ ಕಟ್ಟರೆಲ್ಲ ಗೊತ್ತಿಜ್ಜಿ ಕರೆಕ್ಟ್ ಹೆಚ್ಚೆ ಕಟ್ಟನಂದು ಒಟ್ಟರ ಚೇಂಜಿ ಕಟ್ಟೊಂದು ಪಂಡೇರಿ ಎಂಚಂದ್ರೆ 5-3 ಅವು ಬಂಗೊಂಡು ಒಂಜಿ ಸುಲಭದ ಇತ್ತಂಡ ಮಲ್ಲ ದಾದೆಕ್ ಯಾನು 3 ಎತ್ತ ಅಂದು 5 ಒಂಜಿ 3 ಫಸ್ಟ್ ಗಾರ್ ಬೇಲೆ ಮಲ್ತು ಕೊರೊಂದಿತ್ತೇರು
ಪಂಡ ತಾರಿಗೆ ಅಂದ್ರೆ ಯಾಲ್ನ ಬರ್ತಿ ಜಾರ್ನೊಟ್ಟಿಗೆ ಏನಾರ ಒಟ್ಟಿಗೆ ಬಲ ಅಂದ್ರೆ ಪಂಚ ಪಂಡ ಇಂಚ ಇಂಚ ಅಂತ ಬರ್ತನೆ ತೂದು ಹಂಗ ತಾರಿಗೆ ಮಾತ್ರ ಬರ್ತೊಂದಿತ್ತ ಅವೇ ತಾರಿಗೆ ಇಂಚ ಮಲ್ತೊಂದು ಬೇಲೆ ಮಲ್ಪುಣಗ ಮಾತ್ರ ಇನಿ ಮುಟ್ಟ 2 ಜನ ಪಂದು ಒಟ್ಟಿಗೆ ಹೆಂಗ್ ಬರ್ತಿದ್ದಿಪ್ಪನ್ ಆಡ ಕೇಂದೆ ಪಂಡ ಕೇಂದೆ ಪಣ್ಣೊಂದಿತ್ತೇನೆ ಇಂಚ ಇಂಚ ಅನ್ಕೊಡು ಫಸ್ಟ್ ಬೇಲೆ ಮಾರೆ ಮಲ್ತುಕೋರೊಂದಿತ್ತೇರಿ ಇಕ್ಲು ಮಲ್ತಂಡ ಸರಿ ಆಗ್ತಿಜಿ ಅವಂದೊಂದು ಬುಕ್ಕಮ್ಮ ಆದ್ರೆ ಇಂಕ್ಲ ಬೇಲೆ ತುದ್ದು ಅರೆಗೆ ಬಾರಿ ಖುಷಿ ಮಲ್ಲೆ ಜಿ ಮಲ್ಪುನನ ತೊಂದರೆ ಹೆಚ್ಚಿ ಆತ ಖುಷಿ ಬಾರಿ ಖುಷಿ ಅಂತ ಇತ್ತ ಇರೊಂಜಿ ಏತ್ ಬೆಲ್ಲ ಒಂಜಿ ವರ್ಷಕ್ಕೆ ಮಲ್ಪರತ ಅವು ಏತ್ ಒಂಜಿ ಹೊಸಗೆ ಹೆಂಗ ಮಿನಿಮಮ್ ಮಾಡಲ್ಲ ಯಾನೊಂಜಿ 5 ತಿಂಗಳು ಕಡಿಮೆ ಮಾಡಲ್ಲ ಒಂಜಿ 3 ಲಕ್ಷದ ಮಿತ್ತು ಮತ್ತೆ ಮಲ್ತೆ ನಮ್ಮ ಮಲ್ತಿನ ಮಲ್ತೆ ಅಂದೆ ನೋಡು ಬೆಂದನೆ ಐಟದಲ್ಲ ಕಮ್ಮಿ ಬಂದ್ರವಲ್ಲಿ ಅಂದಲ್ಲ ಮಲ್ತುದುಜಿ ಬೇಜನೆ ಅಜ್ಜಿ ಐನದಲ್ಲ ಪಂಡದು ಬೆಂದನೆ ಬೆಂದೆ ಅಂದೆ ನೋಡಪ್ಪ ಕೆಲವರು ಮಲ್ತನಲ್ಲ ಜಾಸ್ತಿ ಆದಿಪ್ಪು ಮರ್ದು ಬಿಟ್ರ ಪೂರ ಇತ್ತನಲ್ಲ ಪಲ್ಲೆ ಡಿಸ್ಕ್ರಿಪ್ಷನ್ ನಂಬರ್ ಬಾರ್ದೆ ಕಾಲ್ ಮಲ್ಪೊಲಿ ಮೇರೆ ಮರ್ದುಲ ಬಿಡ್ಪೇರು ತೋಟಕ್ಕೆ ಅಂಚನೆ ನಮಕ್ ಓಲೆ ಬೆಲ್ಲ ಮಲ್ತು ಕೊರ್ಪೇರು ನನಾತ್ ಪಾತೇರು ಗಂಬೆರಡ ಇತ್ತೆ ನಮ್ಮ ಬೆಲ್ಲ ಓಲೆ ಬೆಲ್ಲ ತಿನ್ಪ ಆಂಡ ಅವು ಚೀಪೆ ಬರ್ಪುಂಡು ನೆಕ್ ಪಾಡ್ನ ಮಾತ್ರ ಕಲ್ಲಿಲ ಸುಣ್ಣ ಬೊಕ್ಕ ಚೂರು ತಾರೆದೆನ್ನೆ ಆಂಡ ಅವು ಎಂಚ ಚೀಪೆ ಬರ್ಪುಂಡು ನಮ್ಮ ಚೂರು ಮಾಹಿತಿ ದೆಪ್ಪು ಗಮ್ಮೆರಡೆ ಎಲ್ಲ ಚೂರು ಕ್ಯೂರಿಯಾಸಿಟಿ ಉಳ್ಳೆ ದಾದ ವಿಷಯ ಅಂದು ಪಲ್ಲೆ ಸರ್ ಎಂಚ ಅವು ಚೀಪೆ ಬರ್ಪುಂಡು ಎಂಚಿನ ದಾದ ಅಂದು ಎಂಕ್ಲೆಗ್ಲ ದಾದ ಅಂದು ವಿಷಯ ಇಜ್ಜಿ ಅಂಡ ಪ್ರಕೃತಿದ ಒಂಜಿ ತಾರಿದ ನಿಯಮನೆ ಪನೋಡತೆ ಐನ್ ಕೊಂದಿಯನಾಗ ಅಂಚ ಬರ್ಪುಂಡು ಪಂಡ ಎಂಕ್ಲು ಇತ್ತಿನ ಟೈಕು ಚೀಪೆ ಬರೋಡೊಂದು ಬೆಲ್ಲ ಹೊಡು ಐಕ್ ಬೇತೆ ದಾದಲ್ಲ ಇನಿ ಮುಟ್ಟ ಹೆಂಗ್ ಪಾಡ್ದಲ್ಲ ಹೆಜ್ಜಿ ಹೆಂಗ್ ತುಂಬದಾಕ್ಲಿ ಎಲ್ಲ ಪನ್ಪುನಲ್ಲ ಹೆಂಗೆ ಎಂದಿಜಿ ಆಟೋಮೆಟಿಕ್ ಕುಂದುನಾಗ ಚೀಪೆ ಯಾವಂದೆ ಬರ್ಪುಂಡು ಮಂದ ಆಯ್ಲೆಕ್ಕನೆ ಫಸ್ಟಿಗೆ ಕಲಿಯುವಂತೆ ಚೀಪೆ ಪುಂಡು ಸುಣ್ಣವಂತೆ ತಬಟ್ಲೆಕ್ ಹಾಪುಂಡು ಬೊಕ್ಕ ಬೊಕ್ಕ ಸುಣ್ಣ ಒಂಚೂರು ನಂಗೆ 4 ಒಂಚೂರು ಕತ್ತೆರ್ಲೆಕ್ಕ ಸುಣ್ಣ ಜಾಸ್ತಿ ಅಂದ ಮತ್ತ ಬೊಕ್ಕ ಚೀಪೆಗೆ ದಾದಲ ಪಾಡ್ರೆಜ್ಜಿ ಒಂಜಿ ದಾದನ ಪ್ರಕೃತಿ ದನೆ ಒಂಜಿ ಕೊಡುಗೆ ಅಂತ ನೋಡತ್ತೆ ಪ್ಯೂರ್ ನಮ್ಮ ಆನಂದರ್ನ ಧರ್ಮ ಪತ್ನಿಲ ಉಳ್ಳೇರು ಸೊ ಎಂಚ ಉಳ್ಳೇರ ಆನಂದನ್ನ ಎಂಚ ಸಪೋರ್ಟ್ ಅದು ಉಳ್ಳೇರ ಒಂದರಜ್ಜಿ ಪ್ರತಿಯೊಂಜಿ ಬೇಲೆಗಳ ಕಲಿ ತುಮ್ಮನೆ ಬೆಲ್ಲ ಮೈತದು ಒಂದ ಪ್ರತಿಯೊಂಜಿ ಬೇಲೆಗಳ ಎಡ್ಡ ಸಪೋರ್ಟ್ ಮಾಡ್ತಾರೆ ಇತ್ತೆ ಮಲ್ತೊಂದುಲ್ಲೇರು ಪಿರ ಒಂದು ಇತ್ತೆ ಒಲಿ ಮಲ್ಪುಲ್ನ ಪಂಡ ಹೆಚ್ಚಿಗೆ ಅದು ಒಲಿ ಆಲೆ ಮಲ್ಪುನು ಪಂಡ ಅಮ್ಮ ಬತ್ತೆ ನಮ್ಮ ಮಲ್ಪೇರು ಹೊರರ ಸೀಸನ್ ಟೈಮ್ ಉಡು ಅಡೆದ ಸಂಘಟನೆ ಒಲಿ ಕೊನದು ಬಂದ ಮಲ್ತು ಕೊಡ್ಪೇರು ಪಂಡಾರಿ ನಿಜವಾದ ಇನಿ ಬರ್ಪೆಂದೆ ಪಂತೇರು ಅಂದೆ ಬದಲೇರನ ಬುಕ್ಕಲ ಅಂದೆ ಎಡ್ಡೆತ್ತು ಯಾ ಬಲೆಯಿಂದ ಬುಕ್ಕಲ ಫೋನ್ ಮಾಡ್ತೆ ಅಂದೆ ಎಸ್ ರೌಂಡ್ ಸೆಟ್ ಸುಲಭ ವೆರಿ ಸಿಂಪಲ್ ಮಲ್ತಾಂಡ್ ಆಲ್ರೆಡಿ ತುಲೆ ಮಲ್ಪ ಬೆಲ್ಲ ಕುಂದೊಂದುಂಡು ನನ್ನ ಒಂತೆ ಟೈಮ್ ಬೋಡಾವು ನಾನೊಂಜಿ 20 ಮಿನಿಟ್ಸ್ ಬೋಡಾವು ನೀರು ಪಾಡ್ದು ಈ ಕಡೆ ಬಂದಲ್ಲ ಅವು ಬಂದ ಬೆಲ್ಲ ಪಾಕ ಆಂಡ ಅಂತ ತೂಪು ನಂಜಿ ಮೈಪೇರೆ ಅಂಡ ಇಲ್ಲಿ ನೀರಿಡು ಗಟ್ಟಿ ತಿಕ್ಕೋಡು ಮುದ್ದೆ ಅವು ಆಂಡ ಬುಕ್ಕ ಬನಲ ಜಾಪುಂಡ ನಮ್ಮ ಬೆಲ್ಲ ಬೈತುದು ಪಂಡ ಗಟ್ಟಿ ಆತನಂದ ಅರ್ಥ ಟೇಸ್ಟ್ ತುಕ್ಕ ಬೆಚ್ಚ ಬೆಚ್ಚ ಬೆಲ್ಲ ಎಂಚಂದುಕ ಚಾಕ್ಲೇಟ್ ತಿನ್ಲೆ ಕಾಪುಡು ಆತು ಶೋಕುಂಡು ಡಿಫ್ರೆಂಟ್ ಟೇಸ್ಟ್ ತುಲೆ ಚಾಕ್ಲೇಟ್ ನ್ಯಾಚುರಲ್ ಚಾಕ್ಲೇಟ್ ಈರೋಲ್ದ ಮುಟ್ಟೆ ಇಂಚ ಈರೋಲ್ದ ಮುಟ್ಟೆ ಉಂಡು ಫಸ್ಟ್ ಈರೋಲ್ ಒಂಜಿ ಲೈನ್ ಈರೋಲ್ದೆ ಪೆರುಂಡು ಪಂಡ ತುಯ್ಯರುಂಡು ಲೈನ್ ಹೋಗು ಎಡ್ಡೆಣ್ಣು ಅಂಚ ತೂದು ಈರೋಲ್ ದೆತ್ತದಾದ ಗುದ್ದುನು ಅದೇ ಇದೆ ಈ ಜಾಗ ಗುದ್ದುನು 3 ದಿನ ಒಂಜಿ ಅಂದಾಜಿಡು ಗುದ್ದೇರೆ 3 ದಿನ ಗುದ್ದುದು ಪಿರ 2 ದಿನ ಬಿಡ್ರೆ ಉಂಡು 2 ದಿನ ಬುಡ್ದು ಪಿರ 2 ದಿನ ಗುದ್ದೇರೆ ಉಂಡು 2 ದಿನ ಗುದ್ದು ನಾಡು ಅಪ್ಪಗೊಂತ ಜಾಸ್ತಿ ಚೂರು ದಿನ ಹೋಗ್ಲೈಕನೆ ಚೂರು ಜಾಸ್ತಿ ಗುದ್ದನು ಒಂದೇ ಕಡೆ ಸ್ವಲ್ಪ 3 ವೀಡಿಯೋ ಮಾಡ್ತೈತೆ ಐದು ಬೊಕ್ಕ ಕಲಿಬೂರ್ನು
ಮೂರು ಒಂದು ಬತ್ತಲೆಕ್ಕ ನೆಂಚಿ ಇರೋದು ತೆಪ್ಪೆರಂಡು ಒಂಜಿ ಒಂಜಿ ಇರೋನು ತೆತ್ತ ಕುಜಿಲ್ ಕಟ್ಟೋ ಒಂದು ಬತ್ತು ಇರು ಎತ್ತ ಟೈಮ್ ಅದು ಇಂಚು ಮಲ್ಪ ಆತು ಬೆಲ್ಲ ತೊಂದು ಪಯ್ಯಂಗಲೇ ಇದೇ ಪುನಃ ಡೇಂಚ್ ಬರ್ತು ಮಲ್ಪದೆ ಬರೋದಲ್ಲ ಅವಳತ್ತ ಬೆಲ್ಲ ಇಂಚ ನಮ್ಮ ಒಲೆ ಬೆಲ್ಲ ಆರೋಗ್ಯ ಹೈಯೆಸ್ಟ್ ಪಾತೇರ್ ರಾಜ್ಯ ಅಲ್ಲತ್ತ ಇರು ಒಲ್ಪ ಅದು ಬತ್ತನ ಯಾವ ಮೂಲು ಪೆರಿಯ ಪದ ಇರ್ತದೆ ಬೆಲ್ಲ ಮೈತಿ ತಾಂಡು ಪೂರ ಮೈಸೂರು ಪೂರ ಕ್ಲೀನ್ ಮಾಡ್ತು ಐಟ್ ನಾವು ಬೆಲ್ಲ ಪೂರ ಆಯ್ತು ಒಂಜಿ ಟೇಸ್ಟ್ ಇರುತ್ತೆ ಬೆಲ್ಲ ಮೈಪುನ ಇತ್ತಿನ ಹಿಡ್ಲ ಈ ನೆಕ್ಸ್ಟ್ ಒಂಜಿ ರುಚಿ ಲಾಸ್ಟ್ ಫೈನಲ್ ಟಚ್ ವಿಜಯರ ತುಲೆ ತೂತು ಒಂಜಿ ಕ್ಯಾಮರಾ ಪೋಸ್ ಕೊಡ್ಲಿ ಎಂಜಾಯ್ ವಿಚಾರ ಸೂಪರ್ ಅಣ್ಣ ಚೂರ್ಕೊರ್ಲಿ ಚೂರು ಕೊಡ್ಲಿ ವಿಡಿಯೋ ಕೊಡ್ತೀವಿ ಒಂದ್ಸಾರಿ ತಿಂದು ಪಿರೊಂದ್ಸಾರಿ ತಿನ್ನೋ ನಿಪ್ನ ಭಯಂಕರ ಟೇಸ್ಟ್ ನಮ್ಮ ಬೆಲ್ಲ ಕಟ್ರೆ ಕುಲ್ಲಣ ನಿಮ್ಮಲ್ಲಿ ಬೆಲ್ಲ ರೆಡಿ ಉಂಟು ಅಪೂರ್ವದ ಭಾರಿ ಅಪೂರ್ವದ ಒಲೆ ಬೆಲ್ಲ ಅಂಚಿನಲ್ಲಿ ಇರುವ ನಮ್ಮ ಊರಿನ ಪುರ ಭಾರಿ ಕಮ್ಮಿ ಇಂಚಿನ ಪ್ಲೇಸ್ ಇಪ್ಪುನ ತುಲೆ ಒಂಜಿ ಒಲೆ ಬೆಲ್ಲ ತಿಂದು ತುಪೆ ಪಾ ಗೋಲ್ ಬೋನಲ್ಲ ಇಂಚಿನ ಟೇಸ್ಟ್ ತಿಕ್ಕಂದಿಕ್ಲೆಗ್ ಭಾರಿ ಸೂಪರ್ ಉಂಡು ರೆಡಿ ಬೆಲ್ಲದಲೆ ರೆಡಿ ಆಯ್ತು ಭಾರಿ ಶೋಕ್ ಮಲ್ದೇರಿ ಬೆಲ್ಲದ ಕಟ್ಟ ಏತುಂಡು ನೆಟ್ 24 ಪೀಸ್ ಉಂಟು 24 ಏತು ಒಂಜಿ ವೆಯ್ಟ್ ಏತುಂಡು ವೆಯ್ಟ್ ಸಾಧಾರಣ ಒಂದು ಒರೆಡ್ದು ಒಂದು 700 ಮುಟ್ಟ ಇಪ್ಪುಂಡು. ಸೊ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿಪ್ಪು ಪಂದು ಏನೇನುವೆ ಸೊ ಒಲೆ ಬೆಲ್ಲ ಮಲ್ಪನ ಎಂಚ ಬೆಲ್ಲ ಒಂದು ಮಲ್ಪರು ಕಲಿ ಎಂಚ ದೆಪ್ಪರು ಆಂಡ ಹಿಡ್ದು ಎಂಚ ಬೆಲ್ಲ ಮಲ್ಪರು ಪ್ರತಿಯೊಂದು ಡೀಟೇಲ್ಸ್ ಎಲ್ಲ ನಮ್ಮ ಆನಂದ್ ಅಡಂಕಿಲ್ದೊಟ್ಟುದಾರ ಫುಲ್ ಮಾಹಿತಿ ಕೊಡ್ತೀರಿ. ಸೊ ಮುಲ್ಪ ಒಳ್ಳೆರು ಆನಂದಣ್ಣ ಮಸ್ತ್ ಥ್ಯಾಂಕ್ಸ್ ಮಸ್ತ್ ಹೆಲ್ಪ್ ಮಾಡ್ತಾರೆ ಇಂಕ್ಲೆ ಮಸ್ತ್ ಇನ್ಫಾರ್ಮೇಶನ್ ಕೊರಿಯರ್ ಇರ ಗೊತ್ತಿತ್ತು ಪ್ರತಿಯೊಂದು ಇನ್ಫಾರ್ಮೇಶನ್ ಇರ ಕೊರಿಯರ್ ಭಾರಿ ಖುಷಿಯಾನ ಇಂಕ್ಲೆಗೆ ಇನ್ನು ಎಂಕ್ಲ ಎಲ್ಲ ದುರ್ಗಾ ಪ್ರಸಾದ್ ಬತ್ತಿತ್ತೇರು ಬೇರೆ ಬೆಲ್ಲದ ಬಗ್ಗೆ ಪೂರ ಮಾಹಿತಿ ಕೇಳಿರು ಅದೇ ಎಂಕ ಸರಿನ ಮಟ್ಟಿಗೆ ಪೂರ ಯಾ ಮಾಹಿತಿ ಕೊಡ್ತೆ ಅಂಚೆನೆ ಬೇರೆ ದುರ್ಗಾ ಪ್ರಸಾದರಿಗಳ ಎನ್ನ ಆತ್ಮೀಯ ಧನ್ಯವಾದಗಳು ಭಾರಿ ಖುಷಿಯಾಣಿ ಎಂಕ್ಲೆಗೆ ಒಂಜಿ ವಿಡಿಯೋ ಮಲ್ಪರ ಅವಕಾಶ ಮಲ್ತುಕೊರ್ನ ಭಾರಿ ಖುಷಿಯಾನ ಅಂಚೆ ಎಂಕ್ಲ ವಿಜಯನ್ನೇ ಬಲೆ ಬಲೆ ಇರು ವೆರಿ ಇಂಪಾರ್ಟೆಂಟ್ ಎಂಕ್ಲೆಗೆ ಪಂಡ ವಿಜಯನ್ನೇ ಎಂಕ್ ಪನ್ನ ಇಂಚ ಇಂಚ ಇರ್ನ ವಿಡಿಯೋ ಮಲ್ಪೆರೊಂದಿಗೆ ದಾದ ಮಲ್ಪುಣ ಮಲ್ಪೊಲಿ ತೊಂದರೆ ಇಜ್ಜಿ ಪಂಡೆ ಪಂಡ ಫಸ್ಟ್ ನೆಕ್ ಪಂಡ ವಿಡಿಯೋ ಮಲ್ತಿನ ರಕ್ಷಿತ್ ಅಂಚಾನಂದ್
ಆ ವಿಡಿಯೋ ಮಲ್ತು ಪಾಡ್ದು ಇಡೀ ಪೂರ ಫುಲ್ ವೈರಲ್ ಅಂಡ್ ಆ ವಿಡಿಯೋದ ವೈರಲ್ ದ ಸ್ಟೇಟಸ್ ತೂದೆ ಮತ್ತೆ ಯಾನ್ ರಾಪಕ್ಕ ಕಾಂಟ್ಯಾಕ್ಟ್ ಮಲ್ತಿನ ರಾಪಕ್ಕ ಇಮಿಡಿಯೇಟ್ ಮಲ್ತಿನಿ ಆನ್ ವಿಡಿಯೋ ಸೊ ಮಸ್ತ್ ಸಪೋರ್ಟ್ ಮಲ್ತೇರಿ ಬಲೆ ಬ್ರೋ ಇರ್ಲಾ ಶೈಲೇಶ್ ಎಂಕಿಲ್ಲ ಶೈಲೇಶ್ ಎಡ್ಡೆ ಸಪೋರ್ಟ್ ಮಲ್ತಂದುಲ್ಲೇರಿ ಮುಲ್ಪಲ ಬಾರಿ ಖುಷಿ ಆನಂದನ ಮಸ್ತ್ ಥ್ಯಾಂಕ್ಸ್ ಇಂಚನೆ ಸಪೋರ್ಟ್ ಮಲ್ಪ್ಲೆ ಮಾತೆರೆಗ್ಲಾ ಜನ ಹೋದಾರು ಸಾನ್ವಿ ಸೊ ಈ ವ್ಲಾಗ್ ನೀಟಾಗಿ ಏನು ಮಲ್ಪೆ ನೆಕ್ಸ್ಟ್ ವ್ಲಾಗ್ ಇರ್ತೀಗ ಅಂಟಿಲ್ ದೆನ್ ಟೇಕ್ ಕೇರ್ ಸ್ಟೇ ಸೇಫ್ ಬಾಯ್ ಬಾಯ್